ಕಟ್ಟಪ್ಪೆ ಅಂದು ಗೊಮ್ಮಟೆಲ್ಲ ಉಂತು ಆ. ಆ பெரிய கிட்டே மகனே ಆಯೆ ಮಲ್ಲೆ ಭೋಜನೆ. ಏರ ಎದುರು ಎಂಕಿ ಮೂಲು, ಏರ ಎದುರು ಎಂಕಿ ಮೂಲು ಯಾನೆ ರಾಜನೇ. ತಿಗಲೆ ಮಲ್ಲ ರಗಳೆ ಜಾತಿ ಬೆನೆರೆ ಸಂಕಟ, ತಿಗಲೆ ಮಲ್ಲ ರಗಳೆ ಜಾತಿ ಬೆನೆರೆ ಸಂಕಟ, ಪಗೆಲ ಮೂಜಿ ಪೊರ್ತು ಮೂಡೆ ಮನದೆ ಗೊಂಗಡ, பெரிய கிட்டே மகனராயே மல்லே ಭೋಜನೆ ಭೋಜನೆ ಭೋಜ. ಮಣಿಪು ಜಾತಿ ದಾನೆ ದೇವಣ್ಣ ಯಾನ್ ಒಂಜಿ ಜಾಗದ ಬರೋನೆ ಬುಕ್ಕ ಮಾತೇರು ಆ ನಮಸ್ಕಾರ. ನಮಸ್ಕಾರ. ಜನ ಯಾರು ಗೊತ್ತಾನ? ಏರಿಯಾ ಭೋಜರಾಜೆ. ಒಲ್ತಾಯಿ ಒಲ್ತಾಯಿ ಕೂಡ. ಭೋಜರಾಜ್. ಭೋಜ ಆ ಭೋಜನ ಬೊಕ ಅವು ಅವಂಜಿ ಅವ ಆ. ನಾನು ಬೇತೇನೆ ಈ ಊರ್ದ ಭೋಜರಾಜೆ. ಆ ಹಾ. ಆ ಉಚ್ಚಿಲದ ಊರ್ದು ಎನ್ನ ಅಮ್ಮೇರು ಬಾರಿ ಮಲ್ಲ ನರಮಾಣಿ. ಓ. ಕಟ್ಟಪ್ಪೆ. ಕಟ್ಟಪ್ಪೆ. ಕಟ್ಟಪ್ಪೆ ಎನ್ನ ಅಮ್ಮೇರು ನಪ್ಪುತ್ತಾರೆ. ಓ. ಅವು ತುಂಬು ಕಿಟ್ಟಪ್ಪೆ ಕಿಟ್ಟಪ್ಪೆ ನಿಂತಿಂಡಿ. ಹ್ಮ್. ಐದು ಮುಕ್ಕಾರೇನು ಏಳು ಒಂಟೆ ಆರೇನು ಕಟ್ಟು ಮಾಡ್ತದೆ ಕಟ್ಟಪ್ಪೆ ಒಂದು. ಎಂಚಿನ ಮಲ್ತದೆ? ಕಿಟ್ಟಪ್ಪೆ ಅಂದಿತ್ತೀನಿ ಕಟ್ಟು ಮಾಡ್ತೀನಿ ಕಟ್ಟಪ್ಪೆ ಮಾಡ್ತೀನಿ ಕಟ್ ಅಂದ್ ಕಟ್ಟಪ್ಪೆ ಮಾಡ್ತೀನಿ ಕಿಟ್ಟಪ್ಪೆ. ಆ, ಹಾ, ಅಂತ ಹಾ. ಕಟ್ಟಪ್ಪೆ ಅವು ಪಂಡ ಆ. ಅಮ್ಮೇರು ಅಪಗ ಪಗ ಪಣೊಂದಿಪ್ಪೆ. ಎಂಚಿನವು? ನಮ್ಮ ಕಾಲ ಬದಲಾಯ ಲೆಕ್ಕ ಕೋಲ ಕಟ್ಟೋಡು ಮಗ. ಆ. ಅಂಚ ಅದು ಒಂತೆ ನಮ್ಮ ಪುದಾರಿಡ್ಲ ಒಂತೆ ಪೊಸತ್ ಪೊಸತ್ ಕಣವಡು. ಆ ಅಂಚ ಯಾನು ಭೋಜಿ ಎನ್ನ ಅಮ್ಮೇರು ಕಟ್ಟಪ್ಪೆ. ಆ ಎಂಕೋರು ಮೆಕ್ಕಿಯಲ್ಲಿ. ಮೆಗ್ಗಿ ಉಲ್ಲೇನಾ? ಹಾ. ಎಂಚ ಬುದಾರು? ಸೋಬಿ. ಎಂಚಿನವು? ಸೋಬರಾಜ್ ಯಾನು ಭೋಜರಾಜೆ ಆಯ ಸೋಬರಾಜ್. ಶೋಭರಾಜ್. ಆ, ನಾನು ಆ. ఒక ಊರು ಮಾತ ಬಾರಿ ಪುದಾರಿ ಎಂಕ್ಲಿ. ಅಂದ ಎಂಕ್ಲಿ ಮಾತ ಬಂದ್ಬಿಟ್ಟೆ ಮರ್ಲೇರೆ ಒಂಜಿ ಮರ್ಲೇರೆ ಸಂತಾನ. ಆ ಅವು ತೂನಗ ನನ್ನ ಜಾಪುಂಡು. ಎಂಕ್ಲೆ ಇಲ್ಲನ ಪುದಾರ್ ಗೊತ್ತು ಎಂಕ್ಲ ಬಿತ್ತಿಲ್ದ. ಎಂಚಿನವು? ಎದುರು ಪೊಗ್ಗು ನಲ್ಪ ಬಾರಿದುಂಡು ಪಿರ್ಕಿ ಬಿತ್ತಿಲಿ. ಪಿರ್ಕಿ ಬಿತ್ತಿಲಿ. ಹಾ. ಪಿರ್ಕಿ ಬಿತ್ತಿಲಿಂದ ಎಂಕ್ಲ ಇಲ್ಲ ಪುದಾರ್. ಆ ಮೊನ್ನೆ ಎಂಕ್ಲ ಏತ್ ಹೊತ್ತಿಗೆ ಏರ್ ಸಮಾಜ ಬಂದ್ ಮಂಡ್ರೆ ಆಪು. ಆ ಎಂಕ್ಲ ಅಮ್ಮೇರು ಒರ್ರೊರ್ರ ತೂವೊಡು. ಏ ಒರ್ರೊರ್ರ ಮಧ್ಯಾಹ್ನ ಮುಟ್ಟಲ ಒಂಜಿ ಕುಂಟು ಸಮೇತ ತುತ್ತು ನಂದಿಚ್ಚು. ಎಂಚಿನ ಏಸಿಗೆ? ಏಸಿಗೆ ಎಂಚಿನ ಎಂಕ್ಲೆ ನಮ್ಮೆ ಮಗಿ ಜಮ್ಮೆ ಜೋಕುಲ್ಪುನ ಏಸಿಗೆ ದಾದ. ಅಂದು ಗೊಮ್ಮಟೆಲ್ಲ ಉಂತು ಓಡ್ನು. ಆ. ಮುಖ ಏರ್ಲ ಬರ್ಪೇರ್ ನಂದು ಒಂಜಿ ಎಲ್ಲಿ ಒಂಜಿ ಈತ ಗೆಲದ ಬೈರ ತೂತೊಂಬರ್ಪು. ಎಲ್ಲ ಎಲ್ಲಿಯ ಬೈರ. ಆ ಮಲ್ಲ ತುತ್ತುನಾರಿಗೆ ಕಾರಿಗೆ ತಲ್ಪು. ಆ ಹಾ ಅಂಚ ಆ. ಎಂಕ್ಲ ಬಾರಿ ಇಂದುಂದೆ ಬುಕ್ಕ ಕೆಲ ಮಾತ ಬನ್ಪೇರ್ ಅಕ್ಲೆಗ್ ಮಂಡ್ಯ ಸಮಾಜಿ. ಅಂದು ಬುಕ್ಕ ಸಮಾಜಿಂದ ವರಿ ಬನ್ಪುನತ್ತಿ. ಆ ಸಮ ಇಪ್ಪುನವು ಮಲ್ಲವು ಎಲ್ಲಿಯವು ದುಡ್ಡು ದಕ್ಕಲು ಪಾಪ ದಕ್ಕಲು ಇನ್ನು ಮಾತ ಈ ಜನ್ಮದ ಆಯ್ತಂಕಿ. ಆ ಮಾತ ದುಮ್ಮುದ ಒರಿನ. ಆ ಹಾ. ಬೊಕ ಈರೆ ಗೊತ್ತಿಜ? ಎಂಚಿನವು? ಇಂತ ಕೆಲವು ಎಲ್ಲೆಲ್ಲೋ ಜೋಕ್ಲು ಮಳಮಲ್ಲ ಸಾಧನೆ ಮಾಡ್ತೀವಿ. ಅಂದಂದು ಎಲ್ಲೆಲ್ಲೋ ಜೋಕ್ಲಿಗೆ ಮಳಮಲ್ಲ ವೇದಿಕೆ ಸನ್ಮಾನ ಆಗ್ತದೆ ಎಂಚ. ಎಂಚ? ಇತ್ತೆದ ಎಂಚಿನಂಡು. ಬೊಕ ಐನೂರು ಸೊಡವು ಏತೆ ಸಾಧನೆ. ಆ ದುಂಬುದ ಜನ್ಮಡು ಒರಿನ. ಆ ಹಾ ಹಾ. ಬುಕ್ಕ ಹ್ಮ್. ದುಂಬುದ ಜನ್ಮಡು ಬುಕ್ಕ ಒಂಜುಂಟತಿ. ಹ್ಮ್. ನರಮಣಿ ಪುಟ್ಟದ ಬಣ್ಣ ಕಡೆ ದೇವೇರು ಮಂಡೆ ಬರೆದಿದ್ದೇರಿಗೆ ಎಂದೇ ಇಂಚನೆ ಆವಡು ಈತೆ ಕೊಡುಂಡ. ಅಂದಂದು ಈ ಕತೆ ಉಂಟು ಗೊತ್ತುಂಡಿ. ಆ ಆ ಏರಿಯರಿಗೆ ದೇವೇರು ಏತೆ ಕೊರ್ಪೇರ್ ಮಾಡ್ಲಿ ಕೊಂಚ ಕತೆ. ಆ ಹೊರ ಈಶ್ವರ ದೇವೇರ್ಲ ಆ. ಆರ್ನ ಪುಡಿಯತಿ ಪಾರ್ವತಿ ಪೊಂಜೋಳ ಕುಳೊಂದು ಮಿತ್ತು ಒಂಜಿ. ಪಾರ್ವತಿ ಅಪ್ಪೆಯ? ಪಾರ್ವತಿ ಪೊಂಜೋವು. ಶ್ಯೆ. ಪುಂಜು ಎಂಚ ದೇವೇರ? ಪಾರ್ವತಿ ಪೊಂಜೋವು. ಆವಡಿ. ಒಕ್ಕಂಜಿ ನಾವು. ಅಪ್ಪೆ ಅದೇ ದೇವೇರ. ದೇವಿನ ಪೊಂಜೋವೆ ಬೊಕ ಅಂಜೋವ ದೇವಿ ಪಾರ್ವತಿ ಪೊಂಜೋವು. ಆ ಅಕರಿಂಚ ಒಟ್ಟು ಕುಳೊಂದಲ್ಪ ಕೈಲಾಸುಡು ಪಾತ್ರ ಭೂಲೋಕಡು ಈಶ್ವರ ದೇವನ ಭಕ್ತಿ ಇತ್ತಿ. ಆ ಭಕ್ತಿ ಉಂಡ ಭಾರಿ ಭಕ್ತಿ. ಹ್ಮ್. ಆಯೆ ಬಾಯಿ ಬರ್ಬಿಡಿ ಮಾತ್ರ ಆಯ್ತು. ಆ. ಆಂಡಲ ಮೇನ್ ಇಳಿಕೆ ನಾಮ ಬಡೋದು ಕೈಟೊಂಜಿ ಭಜನೆ ಒಂಜಿ ತಾಳ ಬತ್ತೊಂದು ಭಜನೆ ಮಂತೊಂದು ಪೋಂದಿಲ್ಲ ಬಾಯಿ ಬರ್ತಿದ್ದಿಲ್ಲ ಮನಸ್ಸಲ್ಲಿ. ಆ ಅಪ್ಪಗ ಪೊಂಜೋ ಬಂಡೇರಿಗೆ ಇಂದು ದೇವರಲ್ಲಿ ಇರ್ತದೆ ದೇವರ ದೇವರ ತುಳಿ ಈರ್ನೋರಿ ಭಕ್ತಿ ಆ ಈತೊಂಜಿ ಭಕ್ತಿನ ಭಜನೆ ಮಲ್ಪೆ ಅದು ಬಾಯಿ ಬರ್ಪು ಜೊತೆ. ಹ್ಮ್. ಬಾಯಿ ಬತ್ತನ ಏತ್ ಪೊರ್ಲುಡು ಭಜನೆ ಮಲ್ಪೈ. ಹ್ಮ್. ಆಯ ಒಂಜಿ ಬಾಯಿ ಬರ್ಪುಲಕ್ಕೆ ಅನುಗ್ರಹ ಮಲ್ಪಲಿ. ಐಕೆ ದೇವೇರ್ ಬಂಡೇರು ಬೊಚ್ಚಿ ಮಾರೈತಿ ಏರೇರಿಗೆ ಏತೇತ್ ಕೊರಡೆ ನಾತಾತು ಸುರುಟೆ ಕೊರತೆ ಹಾ. ವೈತಾತಿ ಗಂಜಿ ಬರಿ ತೈಪಾಡು ರಗಲೆ ಬೊಚ್ಚಿ ಹಾ. ಐಕೆ ಬರಕೊಂಡು ಹೌದಲ್ಲ ಜಾಗ ಬಾಯ್ ಬರ್ಬೇಕ ಮಾಡ್ಬೋದು ಹಾ. ದೇವೇರ್ ಪುಡರ್ ಬಂಡೇರು ಬೊಚ್ಚಿಯ ಸಾದಿರಿತನ ಕಲ್ಲಿನ ತಿಗಲೇದಾಯ್ತು ನೈತಾತಿಗೆ ಪೋವಡಾಯ್ತು ಹಾ. ಒಂಜಿ ಬೆಚ್ಚಾಡು ಹಾ. ಜಾನಪದ ಪಾರ್ವತಿಗೆ ದಾನ ಬಿಳೆ ಜೈ ಕೈಲಾಸೋಡು ಹಾ. ಜಾನ ಈಶ್ವರನೊಟ್ಟಿಗೆ ಪಾರ್ವತಿ ಉಂಡು ನನ್ನ ಪುದಾರ್ಗೆ ಮಾತ್ರೇನಾ ಹ್ಮ್. ಆಯಕ ಬಾಯಿ ಬರ್ಬೇಕ ಮಲ್ಪಡು ಇಲ್ಲಿ ಹಾ. ಇದು ನನ್ನ ಕೈಲಾಸ ಬಿಡ್ತು ಜಾತದ ಕೋಪ ಛೆ. ಬುಕ್ಕೊಂಜಿ ಸೇರ್ನ ಎಂಚಿನ ಕಣ್ಣನೆ ಆಯ್ನ ಏ ಬುಡೆದಿನ ವಾಪಾತೆರಗು ಮರಲಾಗಿಲ್ಲ ಹಾ. ಇಲ್ಲು ಬಿಡ್ತು ಕೋಪ ನನಗೆ ಜಾಗ ಮಾರ್ದಲ್ಲ ದಾದನ ಮಲ್ಪು ಹಾ. ಬುಡೆದಿ ವರ್ಷ ಮನದಲ್ಲಿ ಆಹಾ. ಇತ್ತೆ ಮೇಲ್ತುಲೆ ಬಜ್ಜಿ ಅದೇ ಆಯ್ನಿದವು ಸರಿ ಆಂಡ ಬೊಚ್ಚಿ ಅವು ಮುಖವಾದ್ಯ ಅಂಚ ಬುಡೆದಿ ಎಂತ ಪೋಪನ ಬೊಡ್ಚಿನ ಬಂಡದಿ ಹ್ಮ್. ಬೇರೆ ಇಸರ ದೇರ್ ಬಂಡಿರಿ ಮಂಡೆಚ್ಚ ಮಲ್ಪೊಚ್ಚಿ ಮಾರಿದೆ ಇತ್ತೆ ಬಾಯಿ ಬರಡು ಅದೇ ಮಲ್ಪಕ ಮಂಡೇರಿ ಒಂಜಿ ಕೈ ಹಿಡಿದು ಒಂಜಿ ಚೊಂಬುಡ್ದು ಕೈಗೆ ನೀರು ಮಾಯ್ತು ಚೇಪು ಇಂಚ ತೂನಗ ಅಂಬೆ ಒಡ್ಲಿ ಹಾ. ಅಂಬೆ ಬೋದ ಆತು ದೂರ ಎತ್ತದೆ ಹಾ. ಬಿರಾವಡೆ ಪೋಯರು ಇಂಚ ಲೆತ್ತೇರು ಮೋನೆಗೆ ಪಚಕ್ಕ ನೀರು ಚೆತ್ತು. ಹಾ. ಮೋನೆಗೆ ನೀರು ಬೂರಿ ಬೆಟ್ಟಿಗೆ ಮೇಗ ಬಾಯಿ ಬತ್ತಂಗೆ ಹಾ. ಬಾಯಿ ಬೆಟ್ಟು ಬೆಟ್ಟಿಗೆ ಮೇಲೆ ದಾದ ಮಲ್ತಿ ದಾದ ಮಲ್ತೆ ಭಜನೆ ಆದ್ಮೇಲೆ ಮರುವತ್ತೋಡು ಇಂಬೆ ಬೇತನೆ ಮತ್ತೇನೆ ಹಾ. ಏನೇ ಮೂಜು ಕಾಸ್ತೆ ಹಣೆ ಬೆರಗೆಟ್ಟೆ ಬಾಸೆದ್ದೇನೆ ನನ್ನ ಮುಸುಂಟುకు ನೀರು చేతನೆ ಬಿರಾವಡೆ ಹೆಚ್ಚಿನ చేపను ಬೇಯ್ತು ಅಮ್ಮ ಪುಟ್ಟಾಣಿಗೆ ಎದುರು ಬಾಳು ಹಾ. ಹಾ. ಬೋಡ ದೇವೇರಿ ಬೋಡ ದೇವರೆಲ್ಲ ಪೆದಮ್ಮು ಸುರು ಕೇಳನತ ಹಾ. ರಂಚಿತ್ತು ಇದ್ದಾಯ್ತು ವಿಷಯ ಹಾ. ಆಡಿಗೆ ಆಡಿಗೆ ಕೂಡ ಕೈಗೆ ನೀರು ಬೈತಾರೆ ಬಚಕ್ಕ ಪಟ್ಟಿ ಹಾ. ಬಾಯಿ ತುಂಬುದಂತಾನೆ ಹಾ. ಅಪ್ಪಗ ದೇವಿಲ್ಲೆತ್ತು ತೋಜರಿಗೆ ತುಳ ಒಂಜಿ ಗಳಿಕೆ ಬಾಯಿ ಬರ್ತದೆ ಈ ನಮನೆ ಪೆದಂಪಾತಿರ್ನಿ ಹಾ. ಒಂಜಿ ವರ್ಷ ಬಾಯಿ ಬರ್ತನ ವಾನಮ್ನೆ ಪೆದಂಪಾತಿರ್ನಿ ಹಾ. ಐಕೆ ಏರೆಗೆ ಏತು ಕೊರಡ ಆತೇ ಕೊರ್ತೆ ಅಂಚಾದ ಅಕ್ಕಲ ಆತೇಟೆ ಇಪ್ಪಾಡು ಹಾ. ಅಕ್ಕಲ ವಿಷಯ ಬುಡ್ಕ ಬುಡ್ಕ ನಮ್ಮ ವಿಷಯ ತುಕ. ಎಂಚಿನ ಈತೆ ಎಂಕ್ ದೇವೇರಿ ಈತು ಕೊರ್ನೆಟಿ ಆನೆ ಈತೆಟು ಹಾ. ಇಜ್ಜಿನ ಬಣ್ಣಗೆ ಎಂಚ ಬಾಯ್ದೆ ಎಂಚ 10 ಚಕ್ರದ ಎಣ್ಣೆ ಕೊಡಪುನುಂಡೆ ದೈಟ್ ಬಾಯ್ದೆ ಮಾತ ಬಣ್ಣಗ ಅಡಿಗೆ ಬಾಡೊಂದೇ ಆರ್ಪುಂಡು ಮಾತೆ ಹಾ ಪೂರ್ಲ ಸಾಧಿಂಜಲ ಎಣ್ಣ ವಿಷಯ ಬುಡ್ಕ ಆ. ಬೇರೆ ದೇವರು ಈತು ಕೊರ್ನೆಟಿ ಆರೇಗ ಕುಳೊಂದು ಕೊಟ್ಟು ಆ. ಇಜ್ಜಿನ ನಲ್ತೊಂದು ಕೊಟ್ಟು ಒಂದು ಕೊಟ್ಟು ಹ್ಮ್. ಹಾ ಹ್ಮ್. ಆರ್ನ ವಿಷಯ ನಮ್ಮ ವಿಷಯ ಬುಡ್ಕ ಹ್ಮ್. ಈರ್ನ ತುಕ ಆ. ಈರೆಗ್ ದೇವೇರಿ ಈತು ಕೊರ್ನೆಟಿ ಈ ರೀತಿಯುಲ್ಲ ಆ. ನಾಲ್ಕು ಸುರು ಮಣ್ಣಗ ನಾಲರೆ ಕಾಣಲ ಬೈದಾರೆ ಆ. ಅವೇ ವಲ್ಲ ದೇವೇರು ನೆಡ್ದು ಹೆಚ್ಚ ಕೊರ್ಪೇರಿ ಹ್ಮ್. ಈ ಅಲ್ಪನೆ ಕುಳೊಂದು ಮಾಡ್ತಾರೆ ಆ. ನಾನು ಬಣ್ಣಗೊಂತೆ ಬರ್ತಾ ನಮ್ಮ ಹೊರ್ಮಗು ಸುರು ಮಾಡ್ತಾನೆ ಎಂಚ ಆ. ನಮ್ಮ ವಿಷಯ ಬುಡ್ಕ ಬುಡ್ಕ. ಚಿಲ್ಲರೆ ಒಂದು ಆಡ ಅಂದಪ್ಪ ಆರ್ದ ಅವಸ್ಥೆ ತುಳಿ ಆರಗ ದೇವೇರಿ ಈತು ಕೊರ್ನೆಟ ಆರು ಈತೆ ತುಳಿ ಇಜ್ಜಿನ ದಾನೆ ಅಂತೀರಿ ದಾನೆ. ಅಲ್ಪದೆಲ್ಲ ಎತ್ಕೊಂತೀರಿ ಅವನು ಉಳ್ಪಣೆ ಕಟೀಲ್ಡು ಉಂತೊಂದೇ ಚೆಂಡೆ ಬಟ್ಟು ನಿಕ್ಕು ತೀರ್ನ ಅಲ್ಪಾಟ ದೇವರಿಗೆ ಅವು ಗೊತ್ತು ನೈ ಕ್ಯಾನಿಗೆ ಕುಳ್ಳುದು ಬಟ್ಟೆ ಎಲ್ಲ ಉಂತೊಂದೇ ಕೊಟ್ಟು ಆ. ಬರ್ಪರ್ ಸೊದಕ್ಕ ದೇವರಿಗೆ ಕುಳ್ಳಾಗ ಕೊಟ್ಟಾಗ ಕುಳ್ಳುದು ಕೊಟ್ಟು ಲೆಕ್ಕ ವ್ಯವಸ್ಥೆ ಮಾಡ್ತೀರ ನಮ್ಮ ವಿಷಯ ಬುಡ್ಕ ಬುಡ್ಕ. ಬುಕ್ಕೊಂಜಿ ಮಾತ ಮಿತ್ತದ ಗುರು ಆ. ಮಿತ್ತದಾರು ಕೊಂಡ ನಮ್ಮನ ನಿಜ್ಜಿನ ಹೆಚ್ಚಿನ ಆ ಒಂದು ಉಡಿ ಆ. ಎಂತ ಬಾರಿ ಮಂದೇತೆ ಎಂಚಿನ ಒಂಜಿ ಗುರಿಕಾರನ ಮಗೆ ಆದ್ ಪುಟ್ಟದೆ ಆ. ಉಡೇದು ಗರ್ಗಾಯ ಆತೇನೆ ಇಂಕ ಮದಿಮ್ಯಾತಿ ಚತಿ ಮದ್ಮ್ಯಾತಿಜ ಕೊನ್ನಲು ಒಂಜಿಲ ಆ? ಒಂಜಿಲ ಒಂಜಿಲ ಎಂಚಿನ ಉಂಗುವ ಒಂಜಿಲ ಒತ್ತೊಂಜೆ ನನ್ನ ಕೊನ್ನಲು ಮಾತ ಅಂದ ಹಾ. ದಾನೆ ಮಾರೆ ನಾನೇ ಯಾರೇ ಗೊತ್ತು ಎನ್ನ ಮೋನೆಡೊಲ್ಲ ಲಂಚನೆ ಜದಾನೆ ಅಮ್ಮೆ ಲಂಚಡಿ ಆ. ಮದ್ನಾಲ್ ಪ್ರೇರಣಗ ನಿಕ್ಕದೆ ಅಮ್ಮೆ ಮದ್ಮೇಲೆ ಅಂತಾರೆ ಸೀದಾ ಪೊಪ್ಪು ಐಕೆ ಇನ್ನೊಂದು ಉಪಾಯ ಬರ್ತದೆ ಎಂಚಿನವು ಅಮ್ಮೆ ರದ್ದು ಎಂಕುಲ ಮದ್ಮೇದ ವಯಸ್ಸು ಅಡಿಕ್ಕಿ ಆ. ಎನ್ನ ಮೆಕ್ಕಿಯಲ್ಲಿ ಎತ್ತ ಆ. ಮೆಕ್ಕೆ ಬಾರಿ ಹುಷಾರು ಆ. ಬಾರಿ ಆಣ್ ಪನ್ನೇನು ಒಂಜಿ ಗೆರೆ ಅಡ್ಡಿ ತಪ್ಪುಜಿಕ್ಕಿ ಆ. ಆಯನ ಲೆತ್ತದಿ ಒಂಜಿ ಒಂಜಿ ಸತಿ ಮದಿಮೆ ಆಗ್ಬೇಕು ದಾನ ಕೊಡ್ದು ನಿಗಂಟ್ ಮಾಡ್ತಿ ಆ. ಮೆಕ್ಕೆಯನ್ನು ಬರಿಯರ್ ಬಂತೆ ಲೆಪ್ಪಡ ಆ.